ಮಾತೆರೆಗ್ಲ ಸೊಲ್ಮೆಲು ಸ್ಟಾಕ್ ಮಾರ್ಕೆಟ್ ಒಂದೊಂಜಿ ಬಾರಿ ಮಲ್ಲ ಪಿಲಿ ಆಂಡ ಒಂತೆ ಸಮಯ ಹೊಡೆದಿಂಚಿ ಈ ಪಿಲಿ ಕೊಂತೆ ಪೆಟ್ಟ ಆದಿತ್ತಂಡು ಆಂಡ ಪೆಟ್ಟ ಏನಂಚಿನ ಪಿಲಿ ಕುಡೋರ ಲೆಕ್ಕದ ಏತೋ ಜನತ ಲೈಫ್ನೇ ಬದಲು ಮಲ್ತನಂಚಿನ ಕಂಪನಿದ ಬಗ್ಗೆ ಎಂಕ್ಲು ನಿಕ್ಲೆಗೆ ನೀವು ಪಂಡದು ಕೊರಂದಿಲ್ಲ ಸುರುಕಾದ ನಿಕ್ಲು ಎಂಕ್ಲೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಸ್ಟಾಕ್ ಮಾರ್ಕೆಟ್ ಏರ್ ಮಾತ ಲಾಂಗ್ ಟೈಮಿಗೂ ಇನ್ವೆಸ್ಟ್ಮೆಂಟ್ ಮಲ್ಪೆರ ಅಕ್ಲೆನ ಲೈಫ್ನೇ ಬದಲು ಮಲ್ಪನಂಚಿನ ಅವು ಏತೋ ಕಂಪನಿಲು ಇಲ್ಲ ಹೈಟ್ ನಂಬರ್ 1 ಕಂಪನಿ ಎತ್ತೋ ಜನತ ಲೈಫ್ನು ಬದಲ್ ಮಲ್ತನಂಚಿನ ಕಂಪನಿ ಬೇತೆ ಓಲಾತ್ ಒಂದು ವಿಪ್ರೋ ಕಂಪನಿದ ಬಗ್ಗೆ ಎಂಕ್ಲಿನಿ ಪಂಡದು ಕೊರಂದಿಲ್ಲ ಅಂದು ವಿಪ್ರೋ ಕಂಪನಿ ಏರು 30 ವರ್ಷದ ತುಂಬ 10,000 ಮಲ್ದಿರ ಅಕ್ಲೆನ ಏತು ಕೋಟಿ ಮಲ್ದನು ನಿಕ್ಲೆ ಗೊತ್ತಾಡ್ದಂಡ ನಮ್ಮ ತರೆ ತಿರ್ಗದು ಬೂರ್ವ ಅಂಚಿತ್ನ ಒಂದು ಇನ್ಕಮ್ ಮಲ್ತು ಕೊಡ್ತು ಅಂಚಿನ ಕಂಪನಿ ಆಡ ಇನ್ನಿತ್ತ ಒಂದಿತ್ತ ರೇಟ್ ತುಪ್ಪಂದ್ರ ಒಂಜಿ ಶೇರ್ಗೆ 480 ರೂಪಾಯಿ ಅಜಿಪ್ಪ ಪೈಸೆ ಉಂಡು ಇನಿ ಮೈನಸ್ ₹1.24% ಲೆಸ್ಡ್ ಉಂಡುವುದು ಒಂದಿತ್ತ ಪೇಸ್ ವ್ಯಾಲ್ಯೂ ತೂಪುಂಡ ರಡ್ ಉಂಡು ಅಂಚಿನ ಬುಕ್ ವ್ಯಾಲ್ಯೂ ತೂಪುಂಡ 84.7 ಪೊಡ್ದು 100.82 ಉಂಡು ಅಂಚನೆ ಇದಮಟ್ಟ ಇನ್ವೆಸ್ಟ್ಮೆಂಟ್ ಮಲ್ತನಕ್ಲಿಗೆ ಒಂದು ಎತ್ತು ರಿಟರ್ನ್ ಕೊಡ್ತು ಪಡದ ನಿಕ್ಲಿಗೆ ತರೆ ತಿರುಗು ಖಾಲಿ ಒಂಜಿ ವಾರಡು 16.78% ಕೊಡ್ತು ಖಾಲಿ ಒಂಜಿ ವಾರಡು ನಮ್ಮ ಬ್ಯಾಂಕ್ಡ್ ದುಡ್ಡುದಿಂದ ವರ್ಷಗೆ ನಂಗೆ 8% ತಿಕ್ಕುಜಿ ಅಂಚಿನ ನಲ್ಪ ಖಾಲಿ ಒಂಜಿ ವಾರಡು 16.78% ಕೊಡ್ತು ಒಂಜಿ ತಿಂಗಳು 17.1% ಕೊಡ್ತು ಆಜಿ ತಿಂಗಳು ತೂಪುಂಡ 40.89% ಕೊಡ್ತು ಒಂಜಿ ವರ್ಷಡು 171.8% ಏತೆ 171.8% ಒಂದು ರಿಟರ್ನ್ ಕೊಡ್ತದು ಅಂಚನೆ ಒಂದಿತ್ತ ನೆಟ್ ಪ್ರಾಫಿಟ್ ತಗೊಂಡ 2,187 ಕೋಟಿ ಇತ್ತು ಅಂಡ 20 2,173 ಕೋಟಿ ಒಂದು ನೆಟ್ ಪ್ರಾಫಿಟ್ ಮಾಡ್ದಂಡೆ ಅಂಚನೆ ಶೇರ್ ಹೋಲ್ಡರ್ಸ್ನ ಕ್ಲಿಯರ್ ತುಲ್ಯರ ತೂಪುಂದಲ್ಲ 74.92% ವಿಪ್ರೋ ಕಂಪನಿದ ಹಾಕ್ಲೆ ನಾನೇ ಉಂಡು ಸೊ ಅಂಚನೆ ಫಾರಿನ್ ಇನ್ವೆಸ್ಟರ್ ತುಲ್ಯರ ಪಂಡಂದ್ರೆ 1.45% ಉಲ್ಲೇರೆ ಅಂಚನೆ ಮ್ಯೂಚುವಲ್ ಫಂಡ್ ದಾಖಲೆ 2.4% ಉಲ್ಲೆ ತುಂಬುದ ವರ್ಷದ್ದು ಈ ವರ್ಷ ಮೆಕ್ಕಲು ಜಾಸ್ತಿ ಒಂದೆಟ್ಟು ಉಲ್ಲೇರ ಅಂಚನೆ 21 ಒಂದು ಡಿವಿಡೆಂಟ್ಲ ಕೊಡ್ತು ₹5 ಡಿವಿಡೆಂಟ್ ಕೊಡ್ತು ದಯಪಂಡ ಒಂದೇ ಶೇರ್ದ ಪ್ರೈಸ್ ಕಮ್ಮಿ ಪುನರ್ದವರ ಒಂದು ಖಾಲಿ ₹5 ಡಿವಿಡೆಂಟ್ ಕೊಡ್ತು ಅಂಚನೆ ಒಂದು ಬೋನಸ್ಲ ಕೊರ್ಪುನಂಚಿನ ಕಂಪನಿ ಒಂದೆಟ್ಟು ಮ್ಯಾಜಿಕ್ ಆಪುನ ನಾನು ಅಂಕು ಕಂಪನಿ ಬೋನಸ್ ಕೊರ್ಪುನ ಹೈಟ್ ನಮ್ಮ ಲೈಫೇ ಬದಲಾಪುನ ಆಂಡ ಒಂದು ವಿಪ್ರೋ ಕಂಪನಿ ಕೊಡ್ತು ಬೋನಸ್ ವಾ ಕಂಪನಿಲ ಕೊಡ್ತುಜಿ ಸೊ ಒಂದು 14 ಬೋಡು ಒಂಜಿ ಶೇರ್ಗೆ 3 ಶೇರ್ ಬೋನಸ್ ಕೊಡ್ತಿತ್ತು ಒಂದಿತ್ತ ನಾನೊಂಜಿ ವೀಡಿಯೋ ಡೆಂಕ್ಲು ಪನ್ಪ ಒಂದು ಎಂಚ 10,000 ಪಾಡ್ದು ನಕ್ಲೆನ ಲೈಫ್ನು ಬದಲು ಮಲ್ದನ್ನು ಪಂಡದು ಅಂಚದು ಒಂದಕ್ಕೆ ಆರಾಮೋಡು ಇನ್ವೆಸ್ಟ್ಮೆಂಟ್ ಮಲ್ಪಲಿ ಆಂಡ ಒಂಜಿ ನೆನಪುದಿಲೆ ಇತ್ತ ಲೆಕ್ಕ ಇನಿರ್ದು ಎಲ್ಲ ಆಪುಜಿ ಲಾಂಗ್ ಟೈಮ್ಗೆ ನಿಕ್ಲೆಡ ಏಪ್ಪ ನಿಕ್ಲು ಶೇರ್ನು ಬೈ ಮಲ್ಪಾರ ಆ ಕಂಪನಿಗೆ ಟೈಮ್ ಕೊರ್ರೆ ನಿಕ್ಲಡ ಟೈಮ್ ಉಂಡುಂದಂಡ ಕಾಸದ ಬಗ್ಗೆ ನಿಕ್ಲು ತಿಂಕ್ ಮಲ್ಪೊಡಂದ ಇಜ್ಜಿ ದಾಯ ಪಣಂದ ನಮ್ಮಡ ಟೈಮ್ ಕೊರ್ಬಿ ಅಂದಂಡ ಕಾಸು ನಮ್ಮ ಡಬ್ಬಲ್ ಹಿಡ್ದು ಆ ಒಂದು ಪೋಪುಂಡು ದಾಯ ಪಣಂದ ನಮ್ಮಡ ಟೈಮೇ ಇಪ್ಪುಜಿ ಪ್ರಾಬ್ಲಮ್ ಆತೆ ನಮಕ್ ಟೈಮ್ ಇಪ್ಪುಜಿ ನಮಕ್ ಇನ್ನಿಡ್ದು ಎಲ್ಲೇ ಆವಡು ಅಂಚ ಆ ಪುಜಿ ಅಂಚದು ಒಂದೊಂಜಿ ಹೆಚ್ಚಿನಕ್ಲೆ ಲೈಫನ್ನು ಬದಲು ಮಲ್ಪನಂಚಿನ ಕಂಪನಿ ಹಂಚದು ಒಂದಿತ್ತ ಬಗ್ಗೆ ನಿಕ್ಲು ನನಲ ಆತ ತೆರಿಲೆ ಅಂಚನೆ ಏರ್ ಮಾತ ಶೇರ್ ಮಾರ್ಕೆಟಿಗೆ ಜಾಯಿನ್ ಆತರ ಒಂದಿತ್ತ ಕಂಪನಿ ದಾಲೇಜಿನ ಒಂಜಿ 10-20 ಶೇರ್ ಅಂಡಲ್ಲ ನಿಕ್ಲು ಬೈ ಮಲ್ಪಲೆ ಕಮ್ಮಿಡು ಉಂಡು ಇತ್ತು ನನ್ನ ಒಂದು ಬೋನಸ್ ಕೊರ್ಪುನಂಚಿನ ಚಾನ್ಸಸ್ ಉಂಡು ಒಂದಿತ್ತ ಬಗ್ಗೆ ನಾನವರೇ ಎಂಕ್ಲು ವೀಡಿಯೋ ಮಲ್ಪ ಅಂಚನೆ ನಾನೊಂಜಿ ವೀಡಿಯೋದೊಟ್ಟಿಗೆ ಬೊಕ್ಕರ ತಿಕ್ಕಗ ಅದಮುಟ್ಟ ನಿಕ್ಲೆಗೆ ಮಾತಾಡಿಗ್ಲೆ ಓಡಲ್ದಿನ ಸೊಲ್ಮೇಲು ಅಂಚನೆ ಎಂಕ್ಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಮಾತೆರೆಗ್ಲ ಸೊಲ್ಮೇಲು ಜೈ ತುಳುನಾಡು.